ನಾಲ್ನೇ ವರ್ಷದ ನರಿಂಗಾಣ ಲವಕುಶ ಜೋಡುಕರ ಕಂಬಳಿ ಕೂಟಾಡು. ಬಲ್ಲಮಲ್ಲ ವಿಭಾಗದ 26 ಜತೆಯಲ್ಲಿ ಪಾಲ್ಪಡೆಯೊಂದುಲ್ಲರಣ. ಸುರೂತ ಸರ್ತಿದ ಸಾಲ್. ಎಂಚ? ಆದ್ಯ ತೆರ್ಲಿಗೆ ಸುಧಾಕರ್ ಗೊತ್ತೆ. ಶೆಟ್ರು 20 ಅಂಜನೆ ಜತೆರ್ಲಿಗೆ 10 ವಿನಯರಾಜ್ ಸಾಲ್. ಬಾರಿ ಪುದರ್ದಾರ್. ಗೊತ್ತೆ? ಏರೆಗ್? ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರಿಗೆ, ವಿಜಾರ್ ಪ್ರಸಾದ್, ಎಸ್ ಸಿ ವಿನಯರಾಜ್ ನೋಡ್ರಿ. ಶಕ್ತಿ ಪ್ರಸಾದ್ ಶೆಟ್ಟರ ಭಜನೆ ಬರ್ದಿರ್ಲಿಕ್ಕೆ, ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಭಜನೆ ಬರ್ದಿರ್ಲಿಕ್ಕೆ, ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ರಿಗೆ, ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ್ರಿಗೆ, ಅತ್ತೂರು ಮನ್ಮಥ ಜಯಶೆಟ್ಟರನ ಎರಡನೇ ನಂಬರ್ ಸಾಲ್. ಎಂಚ? ಬೊಮ್ಮರ ಬೆಟ್ಟು ಯಮಾಂತ ಬರಗಿಲ್ಲ, ಇಚ್ಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ ಎರಡನೇ ನಂಬರ್ ಇರಲಿಲ್ಲ. ರಶ್ಮಿ. ಅತ್ತೂರು ಮನ್ಮಥ ಜಯಶೆಟ್ಟರ ಭೋಜನ ನಂಬರ್ ಇರಲಿಲ್ಲ. ಮೂಡಾರ ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳರಿಗಿಲ್ಲ. ಮಾಣಿ ಪರಿವಾರ ಗುತ್ತು ಪಟೇಲರ ಮನೆ ಜಗದೀಶ್ ಜೈನರಿಗಿಲ್ಲ. ಅಜಿಲ ಮಗರ ಕೋಡಿ ಉಮೇಶ್ ಪಂಡಿತರಿಗಿಲ್ಲ. ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಕೊಲ್ಲೂರು ಶೆಟ್ಟರ್ನ ದೇವಸ್ಥಾನ ಟ್ರಸ್ಟಿ ಎರಡನೇ ನಂಬರ್ ಅಭಿಲಾಷ್, ಇರಲಿಲ್ಲ. ನಾರ್ಯನಡಿ ಗುತ್ತು ಅಂಜನೆ ವಿಜೇಶ್ ಕಾರ್ಪೊರೇಟ್ ವೇಣುಗೋಪಾಲ್ ಅನಿಲ್ ನಾಯ್ಕರಿಗಿಲ್ಲ. ಗೌರವಿಸುವುದಿಲ್ಲ. ವಾಮದ ಪದವು ಹೊಸಮನೆ ಶಮೀರ್ ರೆಗಿಲ್ಲ. ಮತ್ತೆ ರಶ್ಮಿ. ತಿಂಗಳಾಡಿ ಬಾಲಯಾಲ್ ರೋಷನ್ ಬಂಗೇರ್. ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಎರಡನೇ ನಂಬರ್ ಇರಲಿಲ್ಲ. ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ ಎರಡನೇ ನಂಬರ್ ಇರಲಿಲ್ಲ. ಕೂರ್ನಾಡಗುತ್ತು ಭಂಡಾರದ ಮನೆ ಸೋಮನಾಥ ನಾಯ್ಕರಿಗಿಲ್ಲ. ಇಚಲಂಗೌಡು ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಒಂದನೇ ನಂಬರ್ ಇರಲಿಲ್ಲ. ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಮೂರನೇ ನಂಬರ್ ಇರಲಿಲ್ಲ. ಬಾಳೆಪುಡಿ ಸಂಕ ಉಸ್ಮಾನ್ ಸಾಹೇಬರಿಗಿಲ್ಲ. ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರಿಗಿಲ್ಲ. ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ಒಂದನೇ ನಂಬರ್ ಇರಲಿಲ್ಲ. ಪಾವೂರು ಜವಣರ ಜೋಗಟ್ಟ ಜವಣರಿಗಿಲ್ಲ. ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಸುಸ್ಮಿತಾ ಕೃಷ್ಣ ಪೂಜಾರಿಗಳ ಸಾಲ್ದಿರ್ಲನಗಲಿ ಕರೆದ ಪರಬರಡನ. ಕುಮಾರ್ ಅಂಚನೆ.